welcome to Ashwini kitchen. Ini nama manpuga cabbage pakkoda. Nekku bodana ingredients onchur neerulli, chur tomato, chur kottambari soppu, chur kai munchi, chur shunti bedolli paste, onji tetti, onchur sajjige powder, rava powder, chur munchida podi, ruchiki bodana tuppu, chur garam masala powder, kadle powder. ಇತ್ತ ಮನೆತೆ ಕ್ಯಾಬೇಜ್ ಅನ್ನು ಮಿಕ್ಸಿ ಪಾರ್ದು ಗ್ರೈಂಡ್ ಮಂತಾತುಂಡು. ಇತ್ತೆ ಫಸ್ಟ್ ನೀರುಳ್ಳಿ ಚೂರು ಟೊಮೆಟೊ ನಮ್ಮ ಕಡ್ದೀತಿನ ಮುದ್ದಿತಿನ ಟೊಮೆಟೊ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮತ್ತೆ ಕೊತ್ತಂಬರಿ ಸೊಪ್ಪು ಚೂರ್ಬೊಕ್ಕ ಗಾರ್ನಿಶ್ ಮಾಡ್ಬೇಕು ತೀಕ ಕೊತ್ತಂಬರಿ ಸೊಪ್ಪು ಚಿಲ್ಲಿ ಪೌಡರ್ 1 ಸ್ಪೂನು ಬೋಡೈನ ಉಪ್ಪು 5 ಸ್ಪೂನು ಕಡ್ಲೆ ಪುಡಿ 1 ಸ್ಪೂನು ಗರಂ ಮಸಾಲ ಸಜ್ಜಿಗೆ ರವಾ 2 ಸ್ಪೂನ್ ಒಂಚೂರು ಕ್ರಿಸ್ಪಿ ಬರ್ರೆ ರವೆ ಪಾಡ್ದು ಬೊಕ್ಕ ಒಂಜಿ ಫುಲ್ ತೆತ್ತಿ ಪಾಡ್ಗ ಇತ್ತೆ ಚೂರು ನೀರು ಪಾಡ್ದು ನೀನು ಮಿಕ್ಸ್ ಮಾಡ್ತದ ಫುಲ್ಲು ಇತ್ತೊಂಜಿ ಕಾವಲಿದ್ದು ಎಣ್ಣೆ ಪಾಡ್ಯ ಇತ್ತೆ ಬೆಚ್ಚಾಯಿ ಬಿಟ್ಟಿಗೆ ನಾವು ಈಗ ಒಂದು ಪಕೋಡ ಪಾಡ್ಗ ಇದೊಂದು ಬೆಚ್ಚಾತುಂಡು ಕಾವಲಿ ಇತ್ತೆ ನಮ್ಮೊಂದು ಪಾಡಿನ ಚೂರೇ ಪಾಡುಂಡು ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬೊಕ್ಕ ಕಮೆಂಟ್ ಮಾಡ್ಪ್ಲೆ ನನ್ನದ ಎಡ್ಡೆ ರೆಸಿಪಿಡ್ ನೆಕ್ಸ್ಟ್ ನಿಂಗೆ ಬರೋದಿಲ್ಲ ಅಡೆ ಪುಟ್ಟ ಬಾಯ್.